హాయ్ హలో దోస్తం అందరికీ నమస్కారం. దోస్తం నేను ఈ వీడియోలో చెప్పేది ఏంటంటే నేను గోండు బిడ్డని. సో మా గోండు పీపుల్కి మా గోండు లాంగ్వేజ్లో గోండ్వాన లాంగ్వేజ్లో నేను చెప్పదలుచుకుంటున్నాను. మీకు అర్థమైన అర్థం కాకుండా ఏదైనా మీకు తప్పు అనిపిస్తే ఇట కామెంట్ చేసి నాకు సలహా ఇస్తారని నేను అనుకుంటున్నాను దోస్తం. ఓకే దోస్తం, నేను మా పీపుల్కి నా తోటి వారికి నేను ఒక చిన్న సందేశం ఇవ్వదలుచుకుంటున్నాను మా భాషలో. ఓకే దోస్తం, నేను మాట్లాడే దాంట్లో కనుక తప్పులు అనిపిస్తే మీకు క్షమిస్తారని కోరుకుంటున్నాను. దోస్తం నన్నేನು బతల్ ವಿಹಾನ್ ಸಾಟಿ ಇದು ವಿಡಿಯೋ ಕೀಸರ್ ಮಂತೊನಿತಕ್ಕೆ ದೋಸ್ತೋ ನನ್ನ ಮನ್ವಲ್ ಏರಿಯಾದ್ಗ ಬತಲಿತಕ್ಕೆ ನನ್ನ ಇದು ನಿರ್ಮಲ್ ಜಿಲ್ಲಾದ್ಗ ಮಂತೊನ್ నాకు నిర్మల్ జిల్లా అంతా. ఓకే దోస్తో నా వీడియో మీరు బగటలా అయితే చూడంతిటైతో మీ డిస్టిక్ నారు కామెంట్ನಾಗ వెహ్కిటింజరే కోరుకుంచర్ ಮಂತೊನ್ ದೋಸ್ತೋ ನನ್ನ ಇದು ವಿಡಿಯೋ ಬಾರಿಕಿಂತೊನಿತಕ್ಕೆ ಇದು ನಿರ್ಮಲ್ ಜಿಲ್ಲಾದ್ಗ ಖಾನಾಪುರ್ ಕಾನ್ಸ್ಟಿಟ್యున్సీ ಮಂತ. ಇದು ಖಾನಾಪುರ್ ಕಾನ್ಸ್ಟಿట్యున్సీತಾಗ 1983కి ಅದನ್ನ ರೊಪ್ಪೋ మావరు కోట్నాక భీమరావు సార్ ఎమ్మెల్యేగా నిత్తరు. ఎమ్మెల్యే కీసుకును తనవ పీరియడ్ మారుత పజ్జ మళ్ళా మా ఊరుకు బొంకే అవకాశం వాసలే అని ಬೋರೆ ఎమ్మెల్యే స్థానంనగా నిత్తుమకి ಇಂಜರೆ ನಾವ ಮಂದೆಮಂತ ಭಾರತಕ್ಕೆ ಅಗಟಲ್ ಓರ್ ಮಾಯ್ತಲ್ ಇನ್ಕೆವೇರಿ ಬೋರೆ ಮೈಮಕಿತೆ ಇದೆಲ್ಲ ಆಸಿ ನನ್ನ ವಡಕನೆಂಕು ಇದು ವಿಡಿಯೋಕ್ಕೆ ಇವಲ ಆಸರ್ ಮಂತ ದೋಸ್ತು ಬತಲಿತಕ್ಕೆ ಕರಲ್ ಕಿ ಲಬ್ಬಡ್ ಇನ್ವಾಲ್ ಗಿಗಿರೆ ಕಾರಿಕಿಯನ ಮಿರಡಿಗಿರೆ ಜರಸಿ ಆಲೋಚಿಂಚುವಲ್ ವಿಚಾರ ಕೀವಲ್ ಮಂತ. ಇದು ಖಾನಾಪುರ್ ಕಾನ್ಸ್ಟಿಟ್యున్సీ ಇತ್ತಕ್ಕೆ ఉంది రాజవాడ ఆందో ఇంజరే నా మందే మంత దోస్తం. ఇది రాజవాడదుగా దీనికి ఎలక్షన్ టైం మంజే వారు ఎమ్మెల్యే తెకే ఇది రాజవాడకు ఇది కాన్స్టిట్యున్సీకు వారు రాజన్ మరటు నిపుస్తపిన ఇంజరే నా మందే మంతతే ಹಾನ್ ವೆಹ್ಚರ್ ಮಂತನೆ ಇದು ರಾಜವಾಡದ್ಗ ಅವರು ರಾಜನ್ ನಿಪುಸನ ಇಂಜರೆ ಭಾರತಕ್ಕೆ ಬಸ್ಕಯೋ ಇತ್ತಗೆ ತನ್ವ ಕೋಟ್ನಾಕ ಭೀಮರಾವ್ ಸರ್ ఎమ్మెల్యే కీసి ಇದು ರಾಜವಾಡತನ ಬಾ ಅಂತ ಹಾಕಿಸ್ತಾರೆ ತನವಕೊನ ಓಡ್ಕಿ ಅನ್ಕೊಂಡು ಅದು ಯೋಜನಾ ಮನವಲಿಕ್ಕೆ ಓಡ್ಕಿ ಮತ್ತೆ ಅದು ಏ ಟೈಮ್ನಾಲ್ತೆ ಇನ್ಕಡಕ್ಕೆ ಏರಿ మా ఊరు భారీ వాసులురు ಇದೊಂದು ఆలోచన కియన దోస్తం. అయితే ఇన్కే మా ఊరుకు అవకాశం వాత అయితే అది అవకాశమును మరటు ఉంది ఎక్కితే ఆసి మా ఊరు రాజన్ ఇది రాజవాడదుగా వారు రాజన్ని పుసికట్ అని మా సందిర్కొన్ సుక్కునే దుక్కులాగవాకనే చొక్కడు చూడనీర్ చొక్కడు మందర్ మా కనీస సౌకర్యాలకు రోడ్డు ఆయి కరెంట్ ఆయి గ్రామ పంచాయతీ ఆయి నాటిన రూపో స్కూల్స్ ఆయి లేకపోతే బోరింగులకు ఆయి ఈతంగు వాను ಇಂಜರೆ ಬತಲಿತಕ್ಕೆ ಕಹಿ ಜಾಗನ ವಡಕ್ಸೇರ್ ಮಂತಾರೆ ಬತಲಿತಕ್ಕೆ ಮಾವರು ಘಾಟೋ ವಾಡಕೀಸರ್ ಮತ್ತಕ್ಕೆ ಜೇವುನ್ ತಗಮರಡು ಸಬ್ಬೌತ್ತ ಪದ ಮಾವರು ವಾಡಕೀಸರ್ ಮಂತೊರ್ತೆ ಮರಟು ಬಗಯ ಉದಾಂತಡ್ತೆ ಮಹಗವೇರಿ ವಾಂತ ಇನ್ವಾಲ್ ಸಂದರ್ಭము వడకసేర్ మంతారు బానితకే మావర్ మంతోర్ మంజೆ వాడికి వాళ్ళు తనకు నోడికి అరే మావర్ మానలు ಹಾಗ ಉಚ್ಚಿ ಮಂತೋರ ಹಾಗ వేರಿ ನನ್ನ ಸೀಸರ್ ದಾಯನ ಇನ್ವಾಲ್ ಆಲೋಚನ ತನ್ವ ಕುಂಗಿ ಮನಾಂತ ಮಂಜೆ ಮಹಗವೇರಿ ಯವ ಅಂತಂದ್ರೆ ಅದು ಒಂದು ಆಸ ಚಾನ್ ಮಂತ ఇచ్చోంగ సాల్కనల్ ఇతకే 33 సాల్ కాత బెరతే 33 సాల్కనల్ మాకు అవకాశం వాసలే అని పుడుసలే ఇక కొత్త అమ్మనోళ్ళు ఇర్తే నిశ్చుకుని బానిగిరే ఏ తాంతర్ ని తాంతర్ ಅದು ರಾಜವಾಡ ತಾಕುಸಲೇ ಸುಧರಣ ಅಂತಿರ್ತೆ ಇನ್ಕೆ 33 సాల్కనలు మా ఊరు ಬೋರೆ ಮಚ್ಚಿಲೂರ್ಕಿ మా ఊరు ಕರಿತರೂರು ಬೋರೆ ಸೆಲ್ಲೂರ್ಕಿ ಸೆಲತೆ ಅದು ರಾಜನೀತಿ ಕೇಂಸ್ತುರని చూడుతురని ಬೋರೆ ಸೆಲ್ಲೂರ್ಕಿ ఇన్వాల్వ్ ఉంది విచార కియాన ఆలోచించన
అని మరటు 33 సాలకనాల్తే మరటు ఇచ్చరు భారీ పది జరుగుతటని 33 సాలకనాలు మాకు ఉంది జోకగిరి భారీ అవకాశం వాసలే మరటు వరుణ్ గిరి భారీ నిపుಸ ಪರಮಾಕಿ ಇನ್ವಾಲ್ಗಿರೆ ಆಲೋಚನೆಗೆ ಜನ ವಿಚಾರಕ್ಕೆ ಜನ ಇದ್ದುಂದಿ ಮಂತ ಓಕೆ ದೋಸ್ತು ಬತ್ತಲಿದ್ದಕ್ಕೆ ನನ್ನ ಇನ್ಕೆ ಘಾಟು ವಾಡಿಕೆ ಒಡಗಿರಿ ಬೆಹ್ತನು మాకు గవర్నమెంట్ నిందకు బతలైతే వాంతయో అద్దు మా కైదావేరి యవన అని మరటు ಅದು ಫಲಮುನು ಆಶಿಂಚನ ಮಹಾಗವೇರಿ ಮರಡಿಗಿರೆ ತಾನು ಏತನ ಇನ್ವಾಲ್ವ್ ಆಲೋಚನೆ ಮಂದರ್ತೆ ಮಾವರ್ ಮಾಯನಲ್ ಸೆಲ್ಲುರಸ್ಕೆ ಅದು ಮಹಾಗವೇರಿ ಬಾನ್ವಾ ಯಾರ್ ಅದುಂದಿ ಮಂತ ಅದನ್ನ ಸಾಟಿ ನಾನು ಈತಲ್ ವಿಡಿಯೋ ಕೀಸಿಕೊಂಡು మీ ಮಂದೆ ಉಚುರ್ತೆರೆ ವಿಚಾರಿನವಲ್ ವಾಯರಿನವಲ್ ಆಸತೆ ಇದು ಕೀಸೆರ್ಮಂತ ದೋಸ್ತು ಭಾರಿ ಕೀಂತನಿತ್ತಕ್ಕೆ ನಾ ಅನುಭವಂನಾಗ ನನ್ನ ಬಗ್ಗ ಆಫೀಸ್ನ ಹೊತ್ತೆಗಿರೆ ದುಸರೋ ಸಮಾಜನೂರೇ ಮಂತೇರ್ ಮಾವ್ರ ಮನ್ವಲ್ ಜಾಗತಾಗ ಊರ್ ಬಾನ್ ಮಂತೇರ್ అని ಮಾವ್ರ ಬಾರಿ ಸೆಲ್ಲೂರ್ ಇನ್ವಾಲ್ ಆಲೋಚನತೆ ಅದು ವಿಚಾರತೆ ಕೀಸೆರ್ಮಂತ ಭಾರತಕ್ಕೆ ಮಾವ್ರ ಸೆಲ್ಲೂರ್ ಮಂಜೆ ಡಗುರ್ವಾಲೆ ರಾಜ್ ತಾಕ್ಸಿವಲ್ ಇದು ಕಾನ್ಸ್ಟೆನ್ಸ್ ತಾಕ್ಸಿವಲ್ ಮಾವ್ರ ಸೆಲ್ಲೂರ್ ಮಂಜೆ ಮಾವ್ರಾಗ ಆಫೀಸ್ನಾಗ ಬಾನ್ ಮದನೀರ್ ಕರಲ್ಕಿಲ್ಲ ಬಳ ಮಾವ್ರ ಮಂದನೂರ್ತೆ ಎಟ್ಲೀಸ್ಟ್ ಮಾకు ವಾಚ್ಮೆನ್ ತೆರೆ ಅಟೆಂಡರ್ ತೆರೆ ಸಲತೆ ಜಾಡು ಪಾಯವಲ್ ತೆರೆ ಸಲತೆ ಘಾಟು ಅಟ್ಸಿವಲ್ ತೆರೆ ಇಚ್ಚೋರ್ ತೆರೆ ಬತ್ತಿ ಪುಟುಂದು ಬತ್ತಲೋ ಬತ್ತಿ ಮಾವ್ರ ಸೆಲ್ಲೂರ್ಕಿ ಮಾವ್ರ ಮನ್ ಮಾಡ್ತಾರೆ ಕನಿಸಂ ಹತ್ತೆರೆ ಇನ್ಕೆ ಭಾರಿ ಡಿಗ್ರಿ ಕರಿತಿರೋರು ಸೆಲ್ಲೂರ್ಕಿ ಮಾ ಕಾನ್ಸ್ಟಿಟ್ಯೂನ್ಸಿತ आणि B.Ed कीतरोर सेलूरकी मा कान्स्टिट्यून्सीता आणि ITI कीतरोर सेलूरकी TTC कीतरोर सेलूरकी मा कान्स्टिट्यून्सीता CRT कीले सेलूरकी मा कान्स्टिट्यून्सीता माऊर बारी सेलूरते आता जागनगा बड़ी बारी वेहचे सेलूरू आणि ಆಫೀಸುಲ್ಕನಾಗ ಮಾऊर ಬಾರಿ ಸಾರ್ಕ್ ಸೆಲೂರ್ತೆ ಅದನ್ನ ಸಾಟಿ నాకు ಮಂದಗ ಇದು ವಿಚಾರಲಾಗಿಸಿಕನು ಅರೆ ಇಚ್ಚೊಂದು ಸಾಲ್ಕನಲ್ಲು ತನ್ನ ಊರು ಮತ್ತೆರ್ ಮಂದೆ ಊರು ಕೀತೆರಿನ್ವಲ್ ನಾ ಮಂದೆ ವಾತ ಹಿಂಗೆ ಅದಿಂಗೆ ಮೀ ಮಂದೆ ಬಾನ್ ಮಂತ ಬತ್ತಿಂಗೆ ನಂತೆ ಇದು ವಿಚಾರತೆ ಮೀ ಮುನೆ ಇರ್ಸರ್ ಮಂತನ್ ಭಾರತಕ್ಕೆ ಓ ಬಚ್ವಿರೋ ಮಂತೇರ್ ಡಿಗ್ರಿ ಕರಿತರು ರಾನಿ ಊರು ರಿಕಮ್ ಬಾರಿ ಮಂತೇರ್ ದುಸರು ಜಾತಿರು ಬಾರಿ ಸೆಲ್ಲೂರು ರಿಕಮು ಇನ್ವಾಲ್ ಆಲೋಚನತೆ ಇದು ಡಿಸ್ಕಸ್ ಕೀಲೆ ಇದು ವಿಡಿಯೋ ಕೀವಲ್ ಆಸಿರ್ ಮಂತ ದೋಸ್ತು ಅದನ್ನ ಸಾಟಿ ಇನ್ಕೆ ಮಾವ ಇದು ಜೋಕ ಮಾವರ್ ಇದು ಕಾನ್ಸ್ಟಿಟ್ಯೂನ್ಸಿದ್ಗ ಇದು ಖಾನಾಪುರ ರಾಜವಾಡದ್ಗ ಕಾನ್ಸ್ಟಿಟ್ಯೂನ್ಸಿದ್ಗ మావర్ మాయనన్ మరటు ఉప్పు సీవేకే మల్లుంది జోకతే మాకు అవకాశం వాయో మాకు రేసి వాయో భారతే మావ మరటు ఉంది ఎక్కి తోహ్తెకే వాయర్ ఉంది ఎక్కి తోహవట మంజే అరే ఊరు ఉంది ఎక్కితే సెల్లూరు రా ఊరికి సిసిగి వేస్టే నా ప్రభుత్వం తాకపరు ఆಗ ಮಯ್ಯೋರ್ ಮಂಜೆ ನಾ ప్రభుత్వం ಆಗ ಮಯ್ಯೋ ಇನ್ವಾಲ್ ಊರ್ಗಿರೆ ಮಂದೆ ವಿಚಾರ ವಾಸಿಕುನು ಊರು ಮಾಕ್ ಬಾರಿಸಿ ನಿರ್ಮಲತೆ ಆತಲ್ ಮೋಕ ಸೆಯ್ಯೂರ್ಕಿ ಅದನ್ನ ಸಾಟಿ ಇನ್ಕೆ ಮಾವಂಕು ಈತಲ್ ಮೋಕ ಸೀತೆರ್ ಮಂಜೆ ಮರಡಿಗಿರೆ ಅದು ಮೋಕತನು ಮರಡು ಕೈದಲ್ ನಿಷ್ಠಮಾಯ ವಾಕ್ನೆ ಮರಡಿಗಿರೆ ಉಂದಿ ಜೋಕ ಮೈಸಿ ತೋಹ್ಕಾಟ್ ಮಂಜೆತೆ ಮಲ್ಲತೆ ವಾಯವಲ್ ಮೋಕಗಿರೆ ಉಂಡೆ ಬೋರೆ ನಿತ್ನೆಂಕ ಅವಕಾಶಂ ಗಿರೆ ಉಂಡೆ ಬೋಂಕೆ ಸೀವಲ್ ಅವಕಾಶಂ ಗಿರೆ ವಾಯರ್ ಮಂಜೆ ಮರಟ್ ಅಸ್ಕೆ ಗಿರ್ ಈನ್ ಉಂದಿ ಎಕ್ಕಿತೆ ಕೀಸ್ಕುನ್ ನಿಪು ಸಿಕಟ್ అని ఉంది ಚುಡೂರ್ ಗ್ರಾಮ ಪಂಚಾಯತ್ ಅಲ್ತೆ ಮಂಡಲ ಆಫೀಸ್ ವೇರಿ ಆಫೀಸುಲ್ಕನಾಗ ಅಟ್ಲೀಸ್ಟ್ ಅಟೆಂಡರ್ ವಾಚ್ಮ್ಯಾನ್ ಡ್ಯೂಟಿನ ಆತಿರ್ಬತ್ತಿ ಮರಟ್ ಇರಲಾಗರ್ ಮಾವ್ರ ಸೆಲ್ಲೂರು ಮಂಜೆ ಮಾವ ರೊಹ್ಕನಲ್ ಮರಟು ಖಾಲಿ ರೋಜ್ಕೆ ಮೊಗಡಲ್ಲಿ ರಾಸಿರ ಮಂತಡ್ಬತ್ತಿ ಅಗವೇರಿತ ಸಂಜೆ ಸೆಲ್ವಾಟ್ ಮಾಕು ಅಂದಲ್ ಗవర్నమెంಟ್ನಲ್ ವಾಯ್ವಲ್ ಫಂಡ್ಗಿರೆ ಮಾಕು ಐದೆ ವಾಸರ್ ಸೆಲ್ಲೆ ವಾಯ್ವಲ್ಗಿರೆ ಅದು ನಡುಮ್ ಸರ್ಜನೆ ಗಾಯ ಆಸರ ಮಂತ ಮಂಜೆ ಮಾಕು ಬತೈ ಕರೆ ಮಾಸರ್ ಸೆಲ್ಲೆ ಮಾವ್ರ ಮಾಯನ ನಿಪುಸ್ಕಡ ಮಂಜೆ ಈ ಸಾರಿ ಸೂಡ್ಕಟ್ అని ಮಲತೆ ಮೋಕ ಸೀನಿರ್ಕಿ ಅಸ್ಕೆಗಿರೆ ಅರೆ ಇದು ಕರಲ್ ಕಿಲ ಬಡಿನೋಲ್ ಸೂಡಿಸಿಕುನು ವರೋನ್ ಮರಟು ಒಂದು ಸರ್ದೆ ತರವಲ್ಕಿ ಅನ ಇದು ರಾಜಕೀಯಲ್ಕನಾಗ ಯೂತ್ ಕಾಂಡಿರ್ ನೆಂಗವ ಇಂತಿರ್ತೆ ಯೂತ್ ಕಾಂಡಿರ್ के उड़क्यारन भारत के और करीवालू और लोन का तहवलाई स्कूल नाग सुनवलाई ಅದು ರಾಜಕೀಯ ಕೀವಲ್ ಕಾರಣಂಗನೆ ಓಂಕು ಆತಲ್ ಸಾಡನ್ಗ ಸೊಂಜಿ ಕರಿವಲು అని ಗವರ್ನಮೆಂಟ್ ನಿಂದಕ್ ಮಾ ಕೈದೆ ಬತಲ್ವಾ ಅಂತ ಐತೆ ಅದ್ಗಿರೆ ಊರು ರಾಜಕೀಯಲ್ಕ ನಿಂದಕ್ ಎಕ್ಕಿ
ಊರು ಎಟ್ಟಿ ಮಾನಿ ರಾಯರು ಊರು ಸೇರ್ ಪೀವಲಿ ರಾಯರು కాబట్టి ಊರ್ದಾತು ಮರಡಿಗಿರೆ ಬಚ್ಚರು ಒಚ್ಚರು ಕೆಂಚ ಕಾಡು ಸುಡ್ ಕಾಡು ತಾಕ ಕಾಡಿಗಿರೆ ಓಕೆ ದೋಸ್ತು ಆನ್ ಮಂತೈತವ ವಿಚಾರ ಮರಟ್ ಮೋಸ್ಟ್ಲಿ ಮರಟ್ ವಗ್ಗ ಪಜಾರ್ ಸೇಮ್ ಅಂತ ಹಿಡಿತಕ್ಕೆ ಬಡಿನ್ಗ ಪಜಾರ್ ಸೇಮ್ ಅಂತಾడు ಬಡಿನ ಮರಟ್ ಬಾರಿ ಪಜಾರ್ ಸೇಮ್ ಅಂತ ಹಿಡಿತಕ್ಕೆ మాకు సంజికి వలిర్ సెల్లురాని ఊరు మరట్ బద్పోయి సంతే మరట్ మంతటి ఇన్వాల్ సంజೆ మాసికును మాకును చొకడు సాడా వేహవలిర్ సెల్లూరు మంజೆ సాడానుగా ಅದನ್ನು ಸಾಟಿ మా ಊರಿಗಿರಿ ಆತನಗ ಮಂದನ ಇನ್ವಾಲ್ ನಾವ కోరంజన్ మంత దోస్తం తే ఈసారి ఇది మోక సుటికివటు మరటు ఉంది ఎక్కి తాసి మైసి కాట్ నా మందైతే చిది మంత మారు ఇంక మాకు లాగ్సి మంతర్ మంజೆ మా సమాజంకు అని काही दुसरो समाजनोरगिरे सपोर्ट मंत तनकुन मंजे मरडगिरे कियलागर दुसरो समाजनोर मा समाज वाले सपोर्ट कितने के मरड कीवे के बान मद अंत मरड कीवट अनको मुन्ते उंदुदी मोक वायर मंजे माకు మోక సియురు బద్ద గవర్నమెంట్ అదన్ సాటి ఇది జోక మరడ్ కీకాట్ ఉప్పు సీకట్ రాజవాడతే బెన్ బాన్ తాక్సాంతరే సుడ్కట్ మరడిగిరి కోసిత్ కీకట్ కనీసం అటెండర్ వాచ్మెన్ డ్యూటీని తెర కీకట్ బతి కీకటే సాడా కరిసుకొని రికమ్ మనవాళ్ళు సెల్లే दुसरो जातुर बाना अंतर काय काय हान अदन साटिगिरे मरटु उचुरु दापी उंदी दापी मुन्ने वासकुन मुन्ने वाट काट आणि वायवल कांडिरकुन पीड़तोर्गिरे उंदी सारी चोकोटना सारी तोह कटिंजरे नाव इद वीडियो दोस्तों बताई नन वड़कवड़गा गलती मंदरते मापी किटिंजरे मीकु जय सेवा वेहांतोन